ನೀರುಳ್ಳಿದ ಚೋಲಿ ಮಾತಿತ್ತನ ಬಾಕ ಒಂಜಿ ಮುಂಚಿನ ಇಂಚ ಮೂಜಿತ್ತುಂಡು ಕಟ್ ಮಂದೆ. ಸೊ ಒಂದು ಬೊಲ್ದು ಸಾಸಿವೆ, ಬಿಳಿ ಸಾಸಿವೆ, 1 kg ಬಂಗುಡೆ ಫ್ರೆಶ್ ತೋಜುಂಡು ಬಾಕ ಗೊತ್ತು ತೂಗೋಣ ಹಾಯ್ ನಮಸ್ಕಾರ ಮಾತ್ರೆಗೆಲ್ಲ ವೆಲ್ಕಮ್ ಟು ಮೈ ಚಾನಲ್. ಇನಿ ಮಂಗಳವಾರ ಮಂಗಳವಾರ ಮಧ್ಯಾಹ್ನದ ಬಕ್ಕ ವ್ಲಾಗ್ ಮಂತೊಂದಲ್ಲೇ. ಸೊ ಹಸ್ಬೆಂಡ್ ಏಪಲ ಇಲ್ಲಾಗ ಹೊರ ಮನಸ್ಸು ಬತ್ತನ 6 ಮೌಲ್ಯನ ಸ್ಕೂಲ್ ಹೊಡೆದಿಲ್ಲ ಮತ್ತು ಬುಡ್ದು ಪೋಪಿನಿ ಅಂಚಾದು ಇನ್ನಿಲ್ಲ ಬತ್ತಿನಾರು ಬಯ್ಯ ಕಚಿಪ್ಪು ಮೀನು ಮನ್ಪಂಡಿರು. ಸೊ ಅಂಚಾದು ಮೀನು ಪತ್ತೊಂದು ಬರಿಯರು ಅರ್ನೊಟ್ಟಿಗೆ ಡ್ರಾಪ್ ಮನ್ಪಲೆ ಪಂಡೆ ಯಾನ್ ಮಿತ್ತು 6 ಮೌಲ್ಯನ ಸ್ಕೂಲ್ ಹೊಡೆದಿಲ್ಲ ಬರ್ರೆ ಪೋಪಿನ ಟೈಮಿಗೆ. ಸೊ ಯಾನು ಮೀನು ತೊಂಡ್ರಂದು ಬತ್ತೆ 6 ಮೌಲ್ಯನ ಬರ್ರೆ ಸ್ಕೂಲ್ಗೆ ಪೇರು. ಸೊ ಯಾನು ಮೀನು ತೂದು ಮುಲ್ಪ ದಾದ ಬೋಡು ಬಂತು ಎಟ್ಟಿ ಪೂರ ಎತ್ತುಂಡು ಬಂಗುಡೆ ಎತ್ತುಂಡು ಅಂಚನೆ ಮಾಂಜಿ. ಸೊ ತೂನಗ ಆಸೆ ಆಪುಂಡು ಮೀನು ಪೂರ ಆಂಡ ರೇಟ್ ಪೂರ ಕೇರಿನಾಗ ಮಂಡೆ ವೆಚ್ಚಾಪುಂಡು. ಅಂಚ ಬಂಗುಡೆಗೆಲ್ಲ kg 300 ರೂಪಾಯಿಗೆ ಅಂಚ ಬಂಗುಡೆ ಪತ್ತೊಂದು ಬತ್ತೆ. ಬಂಗುಡೆಗೆ kg 300 ರೂಪಾಯಿ ಅಂಚನೆ 400 ರೂಪಾಯಿದಲ್ಲಿ ಇತ್ತುಂಡು. ಬಕ್ಕ ಬೇತೆ ಬೇತೆ ಮೀನು ಮಾತು ಇತ್ತು ಯಾನು ಬಂಗುಡೆ ಯಾವ ಪಂದು ಬಂಗುಡೆನೇ ಪತ್ತೊಂದು ಬತ್ತೆ. ಮುಲ್ಪ ಯಾನ್ ಬತ್ತಿನ ಪಿರೋಡೆ ಮುಕುಲ್ಲ ಬತ್ತೇರು. ಸೊ ಇನಿ ದಾದ ಸ್ಪೆಷಲ್ ಪಂಡ ಪರಂದು ಪೋಡಿ ಜೋರು ಬರ್ಸ ಕಾಂಡಿಡ್ದಿಂಚ ಬರ್ಸ ಬರೋಂದೇ ಉಂಡು. ಅಂಚಾದು ದಾದಾಂಡಲ್ ಇನಿತ ಸ್ನ್ಯಾಕ್ಸ್ ಬೆಜ ಬೆಚ್ಚ ದಾದಾಂಡಲ್ ಮನ್ಪುಗ ಪಂದಾಂಡು ಐಕೆ ಯಾನ್ ಹಸ್ಬೆಂಡ್ರ ಪೊಕ್ಕಡೆ ಪಂಡ ಪರಂದು ಪೋಡಿ ಮಂದೊಲಿ ಅತ್ತ ಪಂದು ಐಕಾರು ಬನ್ನಗ ಪರಂದು ಪೋಡಿ ಮನ್ಪೇರೆ ದಾದ ಪುರ ಬೋರ್ಡು 11 ಪತ್ತೊಂದು ಬತ್ತೇರು ಪಂಡ ಕಡಲೆ ಪೊಡಿ ಪತ್ತೊಂದು ಬತ್ತೇರು ಬಕ ಪರಂದು. ಸೊ ತೂವಲಿದೆ ಇದು ಬರ್ಸಾಗೊಂದು ಕನ್ಪಿನ ಗ್ರೇಪ್ಸ್ ಬರ್ಸಾಗ ಚಿಪ್ಸ್ ಮನ್ಪಡ ಕೂಡ ಯಾನು ಜಾಸ್ತಿ ಆಪುಂಡು ಬರ್ಕಂತ ಎಂಚಿನಿ ಈತಿತ್ತೆ ಮನ್ಪುನ ಎಂಚಿನಿ ಹೊಟ್ಟೆಲ್ಲ ಏತು ಪತ್ತೊಂದು ಬೈದ್ಯಾರ ಪರಂದು ಕಡಲೆ ಪೊಡಿ. ಸೊ ಇನ್ನು ಕಾಂಡಿಡ್ದು ಜೋರು ಬರ್ಸ ಅಂಚಾದ ದಾದಾಂಡಲ ಒಂಜಿ ಸ್ಪೆಷಲ್ ಮನ್ಪುಗ ಪಂದಾಣಿ. ಈ ಬರ್ಸ ಪುರ ಬಂದಾಗ ದಾದಾಂಡಲ ಒಂಜಿ ಬೆಚ್ಚ ಬೆಚ್ಚ ತಿನ್ಕ ಪಂದಾಪುಂಡು ಪಂಡ ಈ ದಾದಾಂಡಲ ಬಜ್ಜಿ ಪುರ ಮನ್ಪುಗ ಬಂದ ಅಂಚ ಯಾನು ಎಣ್ಣಿ ನೀನು ಪರಂದು ಪೋಡಿ ಮನ್ಪುಗ ಅಂದು ಜಸ್ಟ್ ಮೇರಡ ಪಂಡಿನಿ ಯಾನು ಪರಂದು ಪೋಡಿ ಮಂದೊಲಿ ಅತ್ತ ಬಂದು 6 ಪತ್ತೊಂದೇ ಬೈದೇರು ಪನ್ಪು ಬಂದು ಅಂಚ ಅವಾಗ ಚಾಪರ್ದೆ ಪೋಲೆ ಪಂದು ಕುಲ್ಲಾಯಿನಿ ಜನ 6 ಜಸ್ಟ್ ಮೌಲ್ಯನು ಬುಡ್ದು ರಪ್ಪ ಪೋಪೆರಾರು. ಸೊ ಇನಿ ಒಂಜಿ ಚಾಪರ್ದು ಪೋಲೆ ಪಂದು ಯಾನಿತ ಕುಲ್ಲದೇರು ಅಂಚ ರಪ್ಪ ಒಂಜಿ ಪರಂದು ಪೋಡಿ ಮಂತದ್ದು ಕಡಪಾಗ ಸುಖ. ಸೊ ಇನ್ನಿತ ಅವಸ್ಥೆ ದಾದ ಪಂಡ ಇನಿ ಯಾನು ನೀರ್ದಕ್ಕ ಡಯಟ್ ಮನ್ಪುಗ ಪಂದು ಕಾಂಡೆ ಸ್ಟಾರ್ಟ್ ಮಂದೆ ಎನ್ನ ರುಟೀನ್ ಡಯಟ್ ಪ್ಲ್ಯಾನ್ದ ಕಾಂಡೆ ಯಾನು ಒಂಚೂರು ಎಕ್ಸಸೈಸ್ಲ ಮಂದೆಲ್ಲ ಕಾಂಡೆ 10 ನಿಮಿಷ ಆಯ್ದು ಬಕ್ಕ ಕಷಾಯ ಬರ್ತೆ. ಸೊ ಕಾಂಡೆ ತಿಂದಿಲ್ಲ ಈ ತೊಂತೆ ತಿಂತೀನಿ ಪದಂಗಿ ಮಂದಿನಿ ಮಕ್ಕಳಿಗೆ ಬೇತೇನೆ ಸಕ್ಕರೆ ಪುರ ಪಾಡ್ದು ಮಂದಿನ ಬಕ್ಕ ಹೆಂಗೆ ಒಂಚೂರು ಬೇತೇನೆ ದೇದಿನಿ ನಾನು ಆಯ್ದು ಬಕ್ಕ ಎಲ್ಲಯ ಆಯ್ದು ಬಕ್ಕ ಒಣಸ್ಲಿ ಅಂತ ಉಂಟೆ. ಸೊ ಪೂರ ಇನಿ ಏನಾರ್ದು ಇನ್ನಿದ್ದಕ್ಕ ಡಯಟಿಂಗ್ ಸ್ಟಾರ್ಟ್ ಪಂದು ಮಂತಾನೆ ಇನ್ನು ಬಕ್ಕ ಒಂತ ಪುರ್ತನೆಗೆ ಕಡ್ಮಲೆಲ್ಲ ತಂದು ಬರೋನಾಗ ಪರಂದು ಪುಡಿ ಮನ್ಪುಗ ಪಂಡ ಬೆಚ್ಚ ಬೆಚ್ಚ ಇನಿ ಬರ್ತಾಗ. ಸೊ ಡಯಟ್ ಮುಗಿಡಿ ಎಲ್ಲರ ತಕ್ಕ ಸ್ಟಾರ್ಟ್ ಮಾಡ್ತಾರೆ ಕೂಡ ಬಂದು. ಸೊ ಡಯಟ್ ಏನು ಉಳ್ದಾದ ಮತ್ತು ರೆಡಿ ಮಾಡಿದ್ದು ಇಟ್ಟೆ ಕಸ್ಕಸ್ದ ಪುರ ಫುಲ್ ಇತ್ತುಂಡು ಈತು ಬರ್ತೆ ನನ್ನಲ್ಲಿ ಉಂಡು ನೀರು ಅಂಚ ಪುರ ಪ್ಲ್ಯಾನ್ ಬಂದಿದೆ ಡಯಟಿಂಗ್ ಅಂದು ನೀರು. ಸೊ ಅದಪ್ಪು ಅಂಚ ಅವು ಪುಸ್ಕಣ ಅಂಚೈತೆ ನಮ್ಮ ರಪ್ಪ ಬಟ್ ಮುಂಚೆ ಪರಂದು ಪೋಡಿ ಮನ್ಪುಗ ತೂಕ. ಸೊ ಕೋಡದ ಕಜಿಪ್ಪು ಒಂದು ತೆತ್ತಿಲ್ಲ ಬಟಾಟೆ ಎಲ್ಲ ಅಂಚ ತೆತ್ತಿ ಇಜ್ಜಾಯ್ತು ಬಟಾಟೆ ಮಾತ್ರ ಉರಿದ್ದನು. ಓಕೆ ಅವು ಪೊಡಿ ಪೊಡಿ ಆತನು ತೆತ್ತಿ ಏತು ಪರಂದು ಕಂದಿನಿ ಹೊಟ್ಟೆಲ್ಲ ಏತು ಪರಂದು ರಡ್ಡು ಕನ್ಪುನ ಬಿಡ್ದು ಚಿಪ್ಸ್ ಮನ್ಪೊಡಿಗೆ ಚಿಪ್ಸ್ ನೆಟ್ಟಿ ಕಾಯಿ ಪರಂದತೆ ಮನ್ಪುನು ಹಾಂ ಏತು ಬರ್ತುಂಟು ಕೊಂಚ ಕಟ್ಟ ಅನ್ಪುಗ.
ಅದು ನಾನು ಗ್ರೇಪ್ಸ್ ಬ್ಯಾಟಿಂಗ್ ಅವನು ಇದೇ ಪರಂದು ಪೊಡಿ ಕೂಡ ತಿಂದಜ್ಜ ಅವು ಒಂದು ಚೂರು ಕೊಡ್ತಾರೆ ಸರಿ ಉಪ್ಪು ಬಾಡಿಯನಾ ಹಾಂ ಆಯ್ತು ದೆಕ್ಕದು ತಿನ್ನು ಮಾತಾ ಪಾಡು ಚೂರು ಫಸ್ಟ್ ಟೈಮ್ ತಿಂತೀನಿ ಫಸ್ಟ್ ಟೈಮ್ ತಿನ್ಪುನ ತಿಂತೀನಿ ಅಜ್ಜ ಗ್ರೇ ಅಂತ ಅವು ಕಂಡೇರಿ ಏಸಲ್ಲ ಗ್ರೇ ನಾನು ತಿಂತಿದ್ದೀನಿ ಪಿಕ್ಕಾಕು ಬಿಡಿಕೊನದು ಯಾವ ಏತು ಓಕೆ ಅಂದ್ರೆ ಏಳು ಪರಂದನ್ನು ಕಟ್ ಮಂತೆ ಪೋಡಿ ಮಂತಾರೆ ಸೊ ಈತ ತೆಗೆದ್ರೆ ಈತ ಎತ್ತ ಒಂಚಿ ಪೋಡಿ ಮನ್ಪಗ ಬಕ ತಿನ್ನಗುಂಡತೆ ಗೊತ್ತೇ ಹಾಕುಜಿ ತಿನ್ನೊಂದುಂಡದು ಏತ ತಿನ್ನೋದು ಗೊತ್ತಾಗ ಜಾಸ್ತಿ ಇಷ್ಟ ಪರಂದು ಪೋಟ್ರೆ ಅಪ್ಪ ಮನ್ಪಗ ಒಂಜಿ ಸೊ ಅಲ್ಲ ಕಾತೊಂದು ಪರಂದು ಪೋಡಿ ತಿನ್ನೋದು ಅಷ್ಟೊಂದು ಕಡಲೆ ಪೋಡಿ ಮಿಕ್ಸ್ ಮಾಡ್ತದ ಎಣ್ಣೆ ಕಾಯ್ದಿಟ್ಟೈತೆ ಸ್ವಲ್ಪ ಏನುಂಡೈತೆ ಮೈದೆಲ್ಲ ಯೂಸ್ ಮಾಡ್ತೀವಿ ಪಂಡು ಪುಡಿ ಏನು ಮಾತ್ರ ಕಡಲೆ ಪುಡಿ ಕಡಲೆ ಪುಡಿ ಚೂರು ಮಂಚದ ಪುಡಿ ಆ್ಯಂಡ್ ಚೂರು ಜೀರಿಗೆ ಉಪ್ಪು ಸೊ ಅದೇ ಒಂಚೂರು ಸಕ್ಕರೆ ಬಾರ್ದೆ ಸೊ ಅದು ಬಾರ್ದು ಕಲತದಿತ್ತೆ ನೆಲ ಬಂದಾಗ ಹುಡ್ಕೊಂಡು ಎಣ್ಣೆಗೆ ಹುಡ್ತೀನಿ ಅಂತ ಮೂಲಲ್ಲಿ ಚಾದಿದ್ದೆ ಲೈಟದು ಸೊ ಓಕೆ ರೆಡಿ ಮಾಡ್ತು ಕರೆಕ್ಟ್ ತೊಳೆ ನಮ್ಮ ಮಮ್ಮಿ ಪರಂದು ಪೊಡಿ ಮಾಡ್ತಂದಲ್ಲೇರು ಅತ್ತಿಯ ಒಂದು ಕೆರೆಂಗ್ ಪೊಡಿ ಕೆರೆಂಗ್ ಆಗ್ತವು ಪರಂದು ಬನಾನಾ ಸೋಯಾ ಪಾಪಡಿ ನಾನು ಒಂಜಿ 2 ಗಂಟೆವು ಬಲೆ ಪರಂದು ಪೊಡಿ ತಿನ್ಕ ಎಲ್ಲ ಬಲೆ ಸ್ಪೆಷಲ್ ಪೊಡಿ ಪರಂದು ಪೊಡಿ ಹೌದಾ ತುಳು ನಕ್ಕೆ ಮಾಡ್ತೀನಿ ನಕ್ಕೆ ಪರಂದು ಪೊಡಿ ಬಂದು ಸರಿ ಬಂದು ಪರಂದು ಪೊಡಿ ಲೆಕ್ಕ ಬೇರೆ ಪ್ಲಾಟ್ಫಾರ್ಮ್ ಸ್ಟಾರ್ಟ್ ಮಾಡಿದ್ದಾರೆ ಮೂಲೆ ರಗಿದೆ ನಿತ್ಯ ಮುರುಪ ಹೌದೌದು ಸೊ ಪರಂದು ಪೊಡಿ ರೆಡಿ ಆಂಡು ಇಲ್ಲ ಅವ್ರು ಕೇಳಿದ್ರೆ ರೆಡಿ ಬಂದ್ರೆ ಎಂಚಾತನೆ ಓಯ್ ಹೋಟೆಲ್ ದಿ ಓಲಿಯಾ ಒಂಜಿ ಪರ್ಲು ಬೋಡ್ಲಕ ಆತಿಜಾ ನೇ ಇಂಚಿ ತುಲ್ಲೆ ಮೋನೆ ತುಲ್ಲೆ ಗ್ಯಾರೆಗೆ ನಾಚ ಗ್ಯಾಪಿನ ಮಾರ ಯಾರೊಂಜಿ ಹೀಗೆ ಮೋನೆ ತುಗ ಆತನ ಇದು ಪರಂದು ಬೋಡಿ ಒಂದು ಯಾವೇನು ಎಡರುಜಾ ಅದಾತ್ನು ಹೊರಬಾಲೆ ಒಲ್ಲ ತಿಕ್ಕಂದು ಇಂಚಿನ ಪರಂದು ಪೋಡಿ ವಾ ಹೋಟೆಲ್ ಇಡ್ಲ ಓಕೆ ಅಂದೆ ಪರಂದು ಪೋಡಿ ഉണ്ട് ಮೂಜಿ ಈತೆ ಮೂಜಿ ಪರಂದು ಪೋಡಿ ಬರೀ ತಿಂದಿನಿ ಸಮ್ಮ ಬ್ಯಾಟಿಂಗ್ ಒಂತೆ ಕಟ್ಟ ಮಂದಿನ ಒಂತೆ ಪೂರ ಮಂದಿಜಿ ಒಂತೆ ದೀತೆ ಅಂಚ ನನ್ನ ಕಜಿಪ್ಪದ ಬಂಗುಡೆ ಪತನ್ ಬೈದಿತ್ತ ಬಂಗುಡೇನು ಏಪರ ಮೀನು ಮಂತದ ಕಟ್ಟ ಮಂತದ ಕಾಣಿದ್ದೀನಿ ಇನ್ನು ಹೆಂಗೆ ಕಲ್ಪ ವೆಯ್ಟ್ ಮಾಡ್ತಾರೆ ಇದು ಯಾನೆ ಕಟ್ ಮಂತ್ ಬಂದು ಪತನ್ ಬೈದೆ ಅಂಚ ನನ್ನ ಮೀನು ಮಂಪೇರು ಒಂದು ಫ್ರಿಜ್ ಇರ್ತೈತೆ ಸೊ ನನ್ನ ಪ್ರಪ ಒಂಜಿ ಕಜಿಪ್ ಅನ್ಪೆ ಓಕೆ ಇಲ್ಲಿ ಬರ್ಸನೆ ಜೋರು ಒಂಜಿ ಕೂಡ ಕತ್ತಲೆ ಬಾರ್ದನ್ನು ಮಲ್ಲ ಕತ್ತಲೆ ಬಾರ್ದಂದು ನಾನು ಜೋರು ಬರ್ಸ ಬರ್ಬೋದು
ಅಲ್ಲಿ ಬರ್ಸ ಬರ್ತದೆ ಜೋರು. ಆಮೇಲೆ ನನ್ನ ಎಕ್ಸಾಮ್ ಉಂಟು. ನನ್ನ ಎಲ್ಲ ರಜೆ ಆಯ್ತಾ ನಿಕ್ಕು? ಎಲ್ಲ ಅಂಕಲ್ ಒಂದು ಮೀನಿಂಗ್ಸ್ ಹಾಂ ಮೀನಿಂಗ್ಸ್ ಈ ಕ್ವಶನ್ ಓಲಿ ಹಿಂಚ ಪಿದೆ ತಗೊಂಡು ಓದುದು ಮತ್ತೆ ಲಿಕ್ಕಿಡಿಗೆ ಬರ್ಸ ಕೂತು ಬರ್ಸ ಜೋರು ಬರೋದು. ಅಂದೇನು ನೆಟ್ ಗ್ರೈಂಡರ್ಗೆ ಪಾಡೊಂದಿಲ್ಲ, ಮಿಕ್ಸಿಡ್ ಆಂಡ ಬೇಗ ಪುಂಡ ಮಿಕ್ಸಿಡ್ ಮೀಂದ ಕಜಿಪ್ಪುದ ರೇಪು ಸರಿ ಸಣ್ಣ ಹಾಪುಚಿ, ಗ್ರೈಂಡರ್ ಆಂಡ ಮಸ್ತ್ ಸಣ್ಣ ಹಾಪುಂಡು ಒಂಚೂರು ಲೇಟ್ ಹಾಪುಂಡು ಆಂಡ ಮೀದ ಕಚಿಪ್ಪು ಜಾಸ್ತಿ ಅದನ್ನು ಗ್ರೈಂಡರ್ಡೆ ಪಾಡು. ಸೊ ನಿಮ್ಮ ಲೆಂತುಲೆ ಲೂಟಿ ಅಂಚ ತುಕ ಹನ್ನೊಂದು ನನ್ನ ಕಡೆಯರ ಪಾಡ್ದು ಮೀನು ಮನ್ಪುವೆ ಶೀಶೇ ಅಲ್ಲೇ ನೀರುಳ್ಳಿ ಇಂಚಿ ಎತ್ತು ಪೋಕುರಿ ಗೊತ್ತುಲಿ ನೀರುಳ್ಳಿ ಜಾಗಿರೆಗೆ ಕೊನಿ ಅದನ್ನು ಪೋಪಿನಿ ಅಂಚೆನೆ. ಓಕೆ ಓಕೆ ಸಾಕಾಂಡು ಮಾರ ಒಂಜಿ ನನ್ನ ಕಡೆದು ಗ್ರೈಂಡರ್ ತಿರುಗೋಂಜುಂಡು ಆಂಡ ರೇಪ ತಪ್ಪುನು ನನ್ನ ಮೀನು ತುಲೆಗೆ ಆತ ಬಂಗುಡೆ ಎಡ್ಡಂಡ ಇಜ್ಜಂದ್ಲೆ ಇಂಕ ಗೊತ್ತುಜಿ ಮಸ್ತ್ ಮೀನುಂಡತೆ ಸಾಫ್ಟ್ ಉಂಡು ಮಂಚ ರುಚಿ ಎಂಚೊಂಡ ರುಚಿ ನಾನು ಅದು ಓಡ್ತಿಂದದ್ದು ಕಜಿಪಾಯಿ ಬಕ್ಕ ಎಡ್ಡೆಂಡು ಬಂಡೇರು ಮಂಡ ಒಂದು ಮನ್ಪೆರೆನೆ ಮಂಡೆ ಚಾವಲಿತ್ತದು ಬರ ಸಾಫ್ಟ್ ಆದಿತ್ತಲು ಅಂಚ ಕತ್ತಿರಿಡಾಣ ಮನ್ಪುಲಿ ಕತ್ತಿಡು ಪುರ ಒಂದು ಮನ್ಪೆರೆ ಒಡೆಗೆ ಪಿಚ್ಚಿ ಕಾಪುಡ ಅಂಚಾಕು. ಸೊ ನಾಡು ನಾನು 1 kg ಬಂಗುಡೆ ಫ್ರೆಶ್ ತೋಜುಂಡು ಹೊಸ ಗೊತ್ತು ತಗೊಂಡು ಹಾಯ್ ಬೋಲು हाय राधा इधर आओ राधा इधर आओ हाय बोल लप्पू ಈ ಜೋಕುಲು ನಮ್ಮ ಎದುರದ ಇಲ್ಲದಾಕುಲೆ. ಸೊ ಹಿಂದಿದಕ್ಕುಲು ಅಕ್ಲೆಗೆ ನಮ್ಮ ಭಾಷೆ ಬರ್ಪುಜಿ ಅಂಚದು ತುಲೆ ಬಾಕಿಲು ಓಪನ್ ಮಂತಿಲಕಾನೆ ಬರ್ಪೇರು ಅಕ್ಲೆಗ್ಲ ಬೋರ ಒಂದು ಉಪ್ಪುಂಡು. ಸೊ ಅಂಚದು ಮೌಲ್ಯಡ ಬಾರಿ ದೀದಿ ಪನೊಂದು ಬರ್ಪೇರು ಪಾತೆರಿಯರ ಗೊಬ್ಬರ ಪುರ. ಸೊ ಅಂಚ ಮೌಲ್ಯಗ್ಲ ಬಾರಿ ಅಂಚದು ಬಾಕಿಲು ಓಪನ್ ಮಂತಿಲಕಾನೆ ಶುರು ಆಕನ ಲೂಟಿ ಅಂಚದು ಆಯ್ಕೆ ಆಯ್ನ ಪಪ್ಪ ಮನ್ಪುನಿ ಏಪಲ ತುಳು ಕಲ್ಪಲೆ ನಿಕುಲು ಪಾತೆರಿಯರ ಪಂದ ಇಕ್ಕಿನ ಕುಲಾಯ್ಡೆ ಏಪಲ ತುಳುವೆ ಪಾತಿರ್ನು ಬಟ್ ಇತ್ತೆ ಒಂಚೂರು ಸ್ಕೂಲ್ಗೂ ಪುರ ಪಾಡ್ದಿರು ಅಂಚದು ಹುಷಾರಾತೆ ಒಂತೆ. ಸೊ ತುಲೆ ರಡ್ಡು ಜೋಕುಲು ಕೃಷ್ಣೆ ಬಕ ರಾಧ ಪಂದ್ ಅಕನ ಪುದರ್ ಅನ್ನೆಲ ಮೆಗ್ದಿಲ. ABCD सुना ABCD सुनाओ A B C D E F G H I J K L M O N P Q ತುಳು ಬರ್ಪುಂಡ ಎನ್ನ ಉದಾರ್ ಕೃಷ್ಣ ಎನ್ನ ತಂಗಿನ ಉದಾರ್ ರಾಧಾ ಪನಿಗೆ ಕೂಡ ಪನಿಗೆ ಎನ್ನ बोलो ना ಯಾರು ಬನ್ನ ದಿಲ್ಲ ಅಗ್ಲೆಗ್ ತುಳು ಬರ್ಪುಜಿ ಅಂಚಾಗ್ಲಿ ಹಿಂದಿ ಅದಿತ್ತಾಗಿ ತುಳು ಕಲ್ಪವನು ಮೌಲ್ಯ ಅಂತ ಸಾಧಾರಣ ಕೆಲವೊಂಜೊಂಜೆ ಪಾತಿರುವೆ ಇಡಬೆಲೆಗೆ ಕೃಷ್ಣ ಇಡಬೆಲೆಗೆ ಮೂಲ್ಗುಲ್ಲಿಗೆ ಮೂಲ್ಕುಲ್ ಹಾಂ ತುಳು ಬರ್ಪುಂಡ ಇಜ್ಜ ಬಗದಾದ ಬರ್ಪುಂಡು ಹಿಂದಿ ಬರ್ಪುಂಡು ಮೊಲೆಂದುಲ್ಲది ಡ್ಯಾನ್ಸ್ ಆಗ್ತದೆ ರಾಧ ಸೇಮ್ ಏಜ್ ದಗ್ಲದ ಡ್ಯಾನ್ಸ್ ಬಂದಿದ್ದಲ್ಲಿ ರಾಧ ಡ್ಯಾನ್ಸ್ ಬಂತು ಡ್ಯಾನ್ಸ್ ರಿಂಗ ರೋಜ इधर आओ कृष्ण पकड़ो ರಿಂಗ ರಿಂಗ ರೋಜ ಪಂಚೋನಿ ರಾಕೆಟ್ ಫುಲ್ಲ ರೋಜ ಹರ್ಷ ಬುಷ we all fell down ಕುಡ ರಿಂಗ ರೋಜ फिर से ये बाल मार स्टंट्स ये कट बनकोना अष्टमी
ಮುದ್ದೊಂದುಂಡು ನಾನು ಒಂಜಿ ಮೀನು ಪಾಡ್ರೆ ಸೊ ಮೀನ್ದ ಕಮ್ಮೆನ ಕೆನ್ನಗಡೆ ಉನ್ಕ ಅಂದಾಪುಂಡು ನಿಜವಾದ್ಲ ಇನಿಯಾನು ಇನಿಡ್ದು ಬಕ್ಕ ಉಂಡತೆ ಡಯಟ್ ಮನ್ಪುನು ಪಂಡ ಡಯಟ್ ಪಂಡ ಒಂಚೂರು ಫುಡ್ ಮತ್ತು ಲಿಮಿಟ್ ತಾತಿ ಪಂಡ ಸೇಮು ಬಟ್ ಒಂಚೂರು ವ್ಯತ್ಯಾಸ ಉಪ್ಪುಂಡು ದಯ ಪಂಡ ಎಣ್ಣೆದ ಒಂಚೂರು ಕಮ್ಮಿ ತಿನ್ಪುನು ಬಕ್ಕ ರಾತ್ರಿ ಒನಸ್ ಮನ್ಪ ರಿಚ್ ಬಂದೇನದಿತ್ತೆ ಐಕೋಸ್ಕರ ಉಂಡತೆ ಯಾನು ಅಂದ್ರೆ ಪದಂಗಿ ಎಂಕ್ಲೇಸಿ ತಿಂದ್ರೆ ಅಂದೆ ಇನಿ ಪದಂಗಿ ಒಂದು ನೀಡು ದೀತೀನಿ ರಾತ್ರಿ ಬಯ್ಯ ಒಂಜಿ 6-7 ಗಂಟೆನಾಗ ಅಂದೆ ಕೊಂಚೂರು ಗ್ರೇವ್ ದಾಳಿಂಬೆ ಪುರ ಉಂಡು ಅದನ್ನು ಕಟ್ ಮಂದಿ ಮಿಕ್ಸ್ ಮಂದಿದ್ದು ತಿನ್ಪುನು ಬಂದು ಸೊ ಈ ಬರ್ಸಗು ಪರಂದು ಪೋಡಿತ ನೆಟ್ಟೆನ ಡಯಟ್ಲ ಪೋಡಿದೆ ಬಂಡೆಯನ್ನು ಸರಿ ತಿಂದೆ ಪರಂದು ಪೋಡಿ ಕೈತದು ಅಂಚ ಇದೇ ಮೂರು ಅಂತೆ ಫ್ರೂಟ್ಸ್ ಪರ ಪತ್ತೊಂದು ಬೈದಿನಂತೆ ಮಣ್ಣು ಪೋಡ್ತಾರೆ ಪಂಡಲಿ ನಿರ್ದಾಕ ಸ್ಟಾರ್ಟ್ ಇಲ್ಲ ಡಯಟ್ ಪಂಡ ಕಾಂಡೆ ಒಂಚೂರು ಜೀರಿಗೆ ಕಷಾಯ ಪರ್ದು ಜೀರಿಗೆ ಕಷಾಯಡ್ಲು ಸುಮಾರು ವೆರೈಟಿ ಉಂಡು ಅಂಚ ಡೈಲಿ ಒಂದೊಂದು ವೆರೈಟಿ ಮಂದು ಪರ್ಪಿನಿ ಪಂಡು ಬಕ್ಕ ಮಧ್ಯಾಹ್ನ ಸೊ ಬಕ್ಕೊಂಜಿ ತಿಂಡಿ ಪಂಡ ಹೂವಂಡಲ ಒಂಜಿ ತಿಂಡ್ರೆ ಮನ್ಪುತ್ತೆ ಅವು ಚೂರು ಲಿಮಿಟ್ ತಿನ್ಪುನು ಬಕ್ಕ ಒಂತೆ ಪುರ್ತಾಯಿ ಬಕ್ಕೊಂಚೂರು ಫ್ರೂಟ್ಸ್ ತಿನ್ಪುನು ಬಕ್ಕ ಒನಸು ಒಂತೆ ಮನ್ಪುನು ಇದನ್ನು ಚಪಾತಿ ಮನ್ಪುನು ಪಂದು ಒನಸು ರೈಸ್ ಉನೋಲಿ ಬಟ್ ಲಿಮಿಟ್ ಐತೊಟ್ಟಿಗೆ ಕುಕ್ಕುಂಬರ್ ಅಂಚಪುರ ದಾದ ತಿನ್ಪುನು ಸೊ ಅಂಚಪುರ ಏನಾಗ್ತದೆ ಡೈಲಿ ಒಂದೊಂದು ರುಟೀನ್ ಚೇಂಜ್ ಮನ್ಪುರ್ಲಕ್ಕ ಸೊ ಒಂದು ವೆಯ್ಟ್ ಲಾಸ್ ಮನ್ಪುಡು ದಯಬಣ್ಣ ಮಸ್ತ್ ತೋರ ಒಂದಿಲ್ಲ ಬಕ್ಕ ಬಯ್ಯ ಒಂದು ದಾದಂಡೆಲ್ಲ ಸಳ್ಳಾಡಿಂಚ ಮನ್ಪುನ್ ಪಂದ್ ಅವು ಐಕೋಸ್ಕರ ಏನು ಪದಂಗಿ ಪುರ ಕಾಂಡೆ ತಿಂಡಿ ಪದಂಗಿಂಗ್ಲೆ ಅಂಚವೇನು ಏನಂತ ದೀತೀನಿ ಪದಂಗಿ ಅಂತಾರೆ ಪಂದ್ ಸೊ ಡಯಟ್ ಪೋದು ಅಂಚ ನಾನು ಎಲ್ಲೆರ್ದಕ್ಕ ಸ್ಟಾರ್ಟ್ ಅನ್ಪಗ ಸೊ ರೇಪದ ಕಮ್ಮಿನಕ್ಕೆ ಏನಾಗಿತ್ತೇನೆ ಉನ್ಕಂದ ಸೊ ನಾನು ಡಯಟ್ ಆಗ್ತು ಓಕೆ ದಾದ ಪಂಡ ಆಂಡು ಹೊರಕಲ್ಲಿ ಪೂರ ಬೇಲೆ ಅದು ಅಡಿಗೆ ಪೂರ ಆಂಡು ನನ್ನ ಮೀದು ಪೂರ ಐತೆ ದಿತ್ಯಂಡ ಮೀಪದ ಪೂರ ಆಂಡು ಸೊ ಇಂಥ ದಾದ ಪಂಡ ಈ ಮಂಗಳವಾರಕ್ಕೆ ಅಂಚೆ ಅದು ಚೂರು ದಿತ್ಯನ ದೃಷ್ಟಿ ದೊಪ್ಪು ಕಾಕೊಂಡು ಸೊ ಒಂದು ವೀಡಿಯೋಡು ಪಾಡುಲ್ಲಿ ಅಪ್ಪ ನಿಂಕಲ ಗೊತ್ತು ದೃಷ್ಟಿ ಬರೋದು ಕೂಡ ಬಟ್ ನಿಕ್ಲೆಡ್ ಒಂದು ಶೇರ್ ಮಾಡ್ಬೇಕಪ್ಪ ನಿನ್ನಿತ ಲಾಗ್ ಇದು ಒಂದು ಆ್ಯಡ್ ಅದು ಕೂಡ ಅಂಚೆ ಅದು ಎಲ್ಲ ಶೇರ್ ಮಾಡ್ಬೇಕನ್ನ ಆಂಡು ಸೊ ಯಾನು ಆ ರೀತಿ ದಿತ್ಯನ ದೃಷ್ಟಿ ದೊಪ್ಪು ಕಂಡ ಪ್ರತಿ ಸಲ ಯಾನು ಕಾಲು ಉಪ್ಪು ತೋರತ್ತದು ಟಾಯ್ಲೆಟ್ ಗಂಚ ಪಾಡು ದಾಕೊಂಡು ನಮಗೆ ಗೆಂಡದ ಕೂಡ ವ್ಯವಸ್ಥೆ ಇದಕ್ಕೆಲ್ಲ ಮದಿಜ್ಜದೆ ಅಂಚೆ ಅದು ಐಕ್ ಯಾನು ಏಪಲ ಉಪ್ಪು ತರದು ಪಾಡಿದ್ರು ಬಟ್ ಏ ಪಾಡಲು ಒರ ಇಂಚ ಯಾನು ತಿಪ್ಪಿ ಬತ್ತದು ಗೆಂಡದ ಎತ್ಕೊಂಜಿ ಮಾತ ಒಂಜಿ ಮಿಕ್ಸ್ ಮಂತೊಂಜಿ ಪಾಡುವೆ ದೃಷ್ಟಿ ದೊಪ್ಪರೆ ಸೊ ಯಾನು ವಾರತಿ ದೃಷ್ಟಿ ದೊಪ್ಪರೆ ಪಂಡ ಯಾನು ಒವೆನ್ ಪೂರ ದೊತ್ತೊನ್ವೆ ಪಂಡ ಸೊ ಮುಲ್ಪ ತೂ ಒಲಿತದೆ ನಿಕಲಿಲ್ಲ ಜೋಕುಲು ಇತ್ತನ ಪೂರ ಹೆಲ್ಪ್ ಅವು ಪಕ್ಕ ನಿಕ್ಕುಲು ಪೂರ ಎಂಚ ದೊಪ್ಪುವರು ಸೊ ನಿಕುಲು ಒಂಜಿ ಕಮೆಂಟ್ ಮನ್ಪುಲಿ ಹೌಲ ಯಾನು ಟ್ರೈ ಮನ್ಪುದೆ ಪಂಡ ಇಂಕ ಗೊತ್ತಿತ್ತಿನ ಅದು ರೀತಿ ಕೊಂಚ ಅಮ್ಮ ಬಂದು ಕೊಡ್ತೀನ ಅಂಚ ಪಕ್ಕ ಒಂಜಿ ಕುಡಂಜಿ ರೀತಿ ಇಲ್ಲ ದೊಪ್ಪುವಿರ ಸೊ ಅವಿನ ನೆಕ್ಸ್ಟ್ ಟೈಮ್ ನಿಕ್ಲೇಡ ಶೇರ್ ಮಾಡ್ಪುವೆ ಬಟ್ ಯಾನ್ ಇಂಚ ದೊಪ್ಪುನ ಪಂಡ ನಿಕ್ಲೇಡ ಒಂಜಿ ತೋರ್ಪವೆ ಸೊ ಬೇರೆ ರೀತಿ ಇಲ್ಲ ದಾಲ ದೃಷ್ಟಿ ದೊಪ್ಪುನ ಮೆಥಡ್ ಒಂಜಿ ಕ್ರಮ ಇತ್ತನ ನಿಕುಲು ಹಿಂಗೆ ಕಮೆಂಟ್ ಮಾಡ್ತು ಪನ್ಲೆ ಪಂದು ಸೊ ಯಾನಟ್ಟೆ ತೂಲಿ ಹೂ ಮಾತ್ರ ದೀತೆ ಮಾಡಿ ದೊಪ್ಪರೆ ಓಕೆ ಯಾನ್ ಮುಲ್ಪ ಒಂಚೂರು ಉಪ್ಪು ದೊತ್ತೊಂದೆ ಬಕ್ಕ ಒಂಚೂರು ಪಟಿಕಾರ ಬಕ್ಕ ಈ ನೀರುಳ್ಳಿ ಜಡ ಬೊಳ್ಳೊಲಿತ ಚೋಲಿ ಪುಡತೆ ಅವೇನು ಅಂತ ಗೆತ್ತಂದೆ ಓಲ ಹಾಪುಂಡು ಸೊ ಬೊಳ್ಳೊಲಿ ಚೋಲಿ ಬತ್ತಂದೆ ಆಯ್ದು ಬಕ್ಕ ಮುಂಚಿನ ಮೂಜಿ ತುಂಡು ಮಂತಿದ್ದೆ ಬಕ್ಕ ಈ ಬೊಲ್ದು ಸಾಸಿವೆ ಪಂಡ ಬಿಳಿ ಸಾಸಿವೆ ಬಂದಿರತ್ತೆ ಅವೇನು ಒಂಚೂರು ತಂದೆ ಸೊ ಒಂದೆತ್ತ ಯೂಸ್ ಬೋರ್ಡ್ ನಿಖಿಲ್ ಗೂಗಲ್ ಸರ್ಚ್ ಮಂತ್ರ ತಿಕ್ಕೊಂಡು ನೆತ್ತ ದಾಯಿಗೆ ಮತ್ತು ಉಪಯೋಗ ಹಾಪುಂಡು ಬಂದು ಜಾಸ್ತಿ ಅದೊಂದು ಪೂಜೆಗೆ ಹೋಮಾಗ ಮತ್ತು ಪಕ್ಕ ಜಾಸ್ತಿ ಅದು ಕಣ್ಣು ದೃಷ್ಟಿಗೆ ಪೂರ ನಿಖಿಲೆ ಗೊತ್ತುಪ್ಪುನೆತ್ತ ಬೆನಿಫಿಟ್ ಸುಮಾರು ಬೆನಿಫಿಟ್ಸ್ ಉಂಡು ತೂವೋಲಿ ಅಂಚ ಅವೆಲ್ಲ ಒಂದು ತೆಗೆತೊಂದೆ ಸೊ నేను ಮಾತು ಯಾನು ಒಟ್ಟಿಗೆ ಇದು ತಂದು ಗೆಂಡಾಗ ಪಾಡು ತೊರತ್ತದು ಫಸ್ಟ್ ಯಾನು ಒಂಜಿ ತಿಪ್ಪಿ ಕೊತ್ತವೆ ಫಸ್ಟ್ ಗ್ಯಾಸ್ ಇದೆ ಸೊ ಪ್ರತಿ ಸಲ ನಾನು ಸೇಮ್ ಇಂಚ ದೊಪ್ಪುಜಿ ದಾಯ ಪಂಡ ಗೆಂಡ ನಮಗೆ ಈಗ ತಿಕ್ಕುನಂಡ ಅವರಿಗೆ ಟ್ಯಾಂಕ್ ತಿಕ್ಕುಜಿಂಚ ಬಟ್ ಏ ಪಾಂಡಲ ಓರ ದಾಯ ಪಂಡ ಜೋಕುಲ ಮಸ್ತ್ ಕಟ್ಟಪುರ ಮಂತೊಂದು ಉಪ್ಪುವೆರು ಅಂಚ ಅದು ಓರವರ ಯಾನು ಇಂಚ ಸ್ಟ್ರಾಂಗ್ ಅದು ದೊಪ್ಪುವೆ ಬಕ್ಕ ಓಡೆಗಂಡಲ್ಲಿ ಪೂತು ಬತ್ತನ ಪೂರ ಯಾನು ಜಸ್ಟ್ ಉಪ್ಪು ತೊರತದ ಇಂಚ ಟಾಯ್ಲೆಟ್ ಅಂಚ ಪೂರ ಪಾಡೋಲಿಗೆ ಅದ ಅಂಚ ಟಾಯ್ಲೆಟ್ ದೇ ಪಾಡುನು ಹಾಗೆ ಒಂದು ಒಂಜಿ ಇಂಚ ಸ್ಟ್ರಾಂಗ್ ಏಪಾಳ ಹೊರ ಮನ್ಪುನು ಏಪಲ ಮಂಗಳವಾರ ಗೆಂಡ ಇಚ್ಚದ ಐಕೋಸ್ಕರ ಏನು ಮನ್ಪೆನ ಪೂಪಿಸಿ ಬಟ್ ದಾದಲು ಜೋಕುಲು ಉಪ್ಪುನಾಗ ಇಂಚ ಬ್ರಹ್ಮಣ ಕೂಡ ಹಾಕೊಂಡು ಐಕೋಸ್ಕರ ಒಂಜಿ ತಿಪ್ಪಿ ಇಂಚ ಗೆಂಡ ಮಂತದ್ದು ಮನ್ಪುವೆ ಇಂಕ ಜೋಕುಲ್ನ ಕೇರ್ ಬೇಕು ಬಕ್ಕ ಮೌಲ್ಯಗಳ ಮನ್ಪು 2 ಜನಕ್ಕೆ ಮನ್ಪುವೆ ಮತ್ತೆ ಹಾಲೆ ಒಂಜಿ ಮನ್ಪುವೆ
ಸೊ ಯಾನು ಒಂಜಿ ಬಿಸಲೆ ಒಂದಕ್ಕೆ ಪಂದೆ ದೀತೀನಿ ಇದೊಂದು ಕಜಿಪು ಮನ್ಪು ನಾನು ಫಸ್ಟ್ ಒಂಜಿ 2 ಸಲ ಮಂದೆ ಆತಿ ಬಕ್ಕ ಇತ್ತೆ ಒಂದು ದಿಷ್ಟದಪ್ಪರಿಗೆ ಎಂಡ ಪಾಡ್ರೆ ಪಂದೆ ದೀತೆ ಮತ್ತಪ್ಪ ನಿತ್ಯ ಒಂದಕ್ಕೆ ಒಂದು ಗಲಾಟೆ ಮಾಡ್ಕೊಂಡು ಕೊರಿಯರ್ ಅಲ್ಲಿ ಕಲ್ಸಕ್ಕರೆ ಬಂದು ಎಂದಲ್ಲ ಕಲ್ಸಕ್ಕರೆ ಬಂದು ಕೊರ್ಲೆ ಬಂದು ಸೊ ಒಂದೇನೊಂಚೂರು ಚಂಡಿ ಮಾಡ್ಬೋದು ನೀರು ಓ ಕಲ್ಸಕ್ಕರೆ ಹತ್ತು ಬಾ ಬೇರೆ ಕೊರ್ಪೆ ಉಂಟುಲೆ ಅವತ್ತಾವೇ ಕಲ್ಸಕ್ಕರೆ ಹತ್ತು ಸೊ ಓಕೆ ಏನಿತ್ತ ಈ ವಿಡಿಯೋ ಇಷ್ಟ ಅಂಡ ಒಂಚು ಲೈಕ್ ಮನ್ಪ್ಲೆ ಅಂಚನೆ ಶೇರ್ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ ಬಾಯ್ ಥ್ಯಾಂಕ್ ಯು